Hi ಮತ್ತೆ ರೆಗ್ಲಾ ಹಾಯ್ ಪನೊಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಅಂಚನೆ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿ ನಿನ್ನಡ ಸಬ್ಸ್ಕ್ರೈಬ್ ಮಾಡ್ಜೋಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚೆ ಒಂಚೆ ಲೈಕ್ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತುದ್ದು ಸಪೋರ್ಟ್ ಮಲ್ಪಲೆ. ನಿಕ್ಲೆಗ್ ಸೌಂಡ್ ಕೇನಿದೆ ಪುಚ್ಚದ ಐಕ್ ಮಸ್ತ್ ಪುಲ್ತೊಂದಿಲ್ಲ ಪಂಡ ಇತ್ತೆ ನುಪ್ಪು ತಿಂದು ಜಸ್ಟ್ ಬತ್ತಿನಾತೆ ಐಕ್ಲೆ ನಾನು ಉಲೈ ಪಾಡಿ ಅಂಚಾದ ಐಕ್ಲು ಬುಲ್ಕುನು ಇಜ್ಜಂಡ ಇಡೀ ಇಲ್ಲು ಕೊಡಿ ಕಡೆ ನಲ್ತೊಂದಿಪ್ಪ. ಅಂಚ ಅವು ಕಾರ್ಗೆ ಕಿನ್ನ ಕಿನ್ನಿಲ್ಲ ಅದೈತೆ ಅವು ನಮ್ಮನ ಕಾರ್ದಡಿಕೆ ಬರ್ಪ ಒಕ್ಕಡೆ ದಾಯಿಗ ಐಕ್ಲೆ ತೊಂದರೆ ಅರೆ ಬಲ್ಲಿ ಬಂದೆ ಅವು ರೂಮ್ದೊಲೈ ಪಾಡ್ದೆ ಅಂಚಾದ ಐಕ್ಲು ಬುಲ್ಪುನ ನಿಕ್ಲೆ ಕೇಂದಿಪ್ಪು. ಬೊಕ್ಕ ದಾದ ಪಂಡ ಇನಿ ಯಾನ್ ಒಂಜಿ ರೆಸಿಪಿ ಮಲ್ಪುನು ಉಂದೆತ ಎಟ್ಟಿದ ಗಸಿ ಮಲ್ತೊಂದಿಲ್ಲ, ಒಂಚೂರು ಡಿಫ್ರೆಂಟ್ ಟೈಪ್ ಮಲ್ತೊಂದಿಲ್ಲ. ವಿಡಿಯೋ ಕಂಟಿನ್ಯೂ ತೂಲೆ ಅದನಿಗ್ಲೆ ಗೊತ್ತಪ್ಪುನವು ಎಂಚ ಮಲ್ಪುನಂದು ಇತ್ತೆ ಎಂಚ ಮಲ್ಪುನು ತೂಕ. ಒಂದು ಎಟ್ಟಿ ತುಲೆ ಮಸ್ತ್ ಕಿನ್ನಲತ್ತು ಮಸ್ತ್ ಮಲ್ಲಲತ್ತು ಅಂಡ ಜಪ್ಪರಕ್ ಒಂದೇನು ಕ್ಲೀನ್ ಮಲ್ಪರಕ್ ಮಸ್ತ್ ಈಸಿ ಉಂಡು ಆತ ಮಲ್ಲ ಉಂಡು ಅಂಚದ್ ಲಾಯ್ಕ್ ಉಂಡು ಪಟ ಪಟ ಒಂದೇನು ಕ್ಲೀನ್ ಮಲ್ತದಿಗೆತನೆ ಎಟ್ಟಿ ಕ್ಲೀನ್ ಮಲ್ಪು ನಿಂಚಂತ ಸುಮಾರು ಸರ್ತಿ ತೋಜಾದೆ ಅಂಚದ್ ಇತ್ತೆ ಕ್ಲೀನ್ ಮಲ್ತದ ಪೂರ ಎಟ್ಟಿ ರೆಡಿ ಆತುಂಡು ಸುಮಾರು ಉಂಡು. ಬೊಕ್ಕ ಜತ್ತಾಯಿ ಬೊಕ್ಕ ಮಸ್ತ್ ಕಮ್ಮಿ ತೋಜುಂಡತಿ ಅಂಡಲ 100 ರೂಪಾಯಿದ ಎಟ್ಟಿ ಯಾವಲಿ ಒಂದೀತ್. ಒಂಚೂರು ಮ್ಯಾರಿನೇಟ್ ಮಲ್ಪರಕ್ ಮಂಜಲ್ದ ಪೊಡಿ ಪಾಡುಂಡೆ, ಬೊಕ್ಕ ಒಂಚೂರು ಉಪ್ಪು, ಬೊಕ್ಕ ಒಂಚೂರು ಮುಂಚಿದ ಪೊಡಿ ಈತೇನ್ ಪಾಡ್ದು ಒಂಜಿ 20 ನಿಮಿಷ ಮ್ಯಾರಿನೇಟ್ ಮಲ್ತೀಕ ಬಂದು ಸರಿ ಮಿಕ್ಸ್ ಮಲ್ತೊನ್ಗೊಂದೇನು. ಇತ್ತೆ ಮೀನ್ ಮಸ್ತ್ ಕಮ್ಮಿ ಬರ್ಪುಂಡು, ಮೀನ್ ಎಡ್ಡಲೆ ಪೂಜಿ ಒಂದು ಎಟ್ಟಿ ಮಸ್ತ್ ಶೋಕ್ ಇತ್ತು ನಂಚದ ಎಟ್ಟಿದ ಒಂಜಿ ನಿಕಲ್ ಉಂಟು ರೆಸಿಪಿ ಶೇರ್ ಮಲ್ಪುಗಂದು. ನೆಕ್ ಮಸಾಲಗು ಒಂಜಿ ಕಡಿ ತಾರೈ, ಚೂರು ಪುಳಿ, ಬೊಕ್ಕ ಕೊತ್ತಂಬರಿ, ಬೊಕ್ಕ ಜೀರಿಗೆ, ಮೆತ್ತೆ, ಸಾಸಿಮೆ ಚೂರು ಚೂರು ಓಮ, ಮಂಜುಲು, ಬ್ಯಾಡ್ಗೆ ಮುಂಚೆ ಖಾರ ಗೇತ್ಪೋಡು ಆತು. ಒಂದು ಪೂರ ಮಸಾಲನೆ ಪೊತ್ತುದಿಗೆ ತೊಂದಿನ ತಾರೈ ಬುಡ್ದು ಬೊಕ್ಕ ಮಂಜುಲು ಅಂಚ ಪುಳಿ ಅವು ಬೇತನೆ ನಿನ್ ಗ್ರೈಂಡ್ ಮಲ್ಪಡು ದುಂಬು ನೀರುಳ್ಳಿ, ಟೊಮೆಟೊ, ಬೊಕ್ಕ ಬೆಳ್ಳುಳ್ಳಿ, ಶುಂಠಿ ಒಂದೆಲ್ಲ ಕಟ್ ಮಲ್ತ ರೆಡಿ ದೀತೆ. ಇಂಚಿಡ್ದು ಮಸಾಲ ಗ್ರೈಂಡ್ ಆದ್ಲ ರೆಡಿ ಆತಂಡು. ಫಸ್ಟ್ ಒಂಜಿ ಬಿಸಲೆಗ್ ಒಂತೆ ತಾರಿದೆಣ್ಣೆ ಪಾಡೊನ್ವೆನ್ ಒಂಜಿ ರಡ್ಡೆಡ್ ಮೂಜಿ ಸ್ಪೂನ್ ಆತು ಬೋಡು ಪಂಡ ಎಟ್ಟಿ ಫ್ರೈ ಆರಿ ಬೋಡು ಆತು ಬೋಡು. ಐಕ್ ಫಸ್ಟ್ ಕಟ್ ಮಲ್ತಿತ್ತಿನ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಇಂಚವರ ಟ್ರೈ ಮಲ್ತಿಲ್ಲೆ ಐಡ್ ಬೊಕ್ಕ ಶುಂಠಿ ಒಂದು ಸರಿಟ್ ಫ್ರೈ ಅದು ಕಲರ್ ಚೇಂಜ್ ಆತು ಒಂಥರ ಗೋಲ್ಡನ್ ಬ್ರೌನ್ ಆನ ಮುಟ್ಟ ಉಂಡತಿ ಫ್ರೈ ಮಲ್ತದು. ಬೊಕ್ಕ ನೆಕ್ ಎಟ್ಟಿ ಪಾಡೋಡು ನೆತ್ತ ಒಂಜಿ ಫ್ಲೇವರ್ಡ್ ಎಟ್ಟಿ ಫ್ರೈ ಮಲ್ಪತಿ ಬಾರಿ ರುಚಿ ಆಪುಂಡು. ಮ್ಯಾರಿನೇಟ್ ಮಲ್ತಿತ್ತೆ ಅವು ಎಟ್ಟಿ ನೆಕ್ ಪಾಡೊಂದುಲ್ಲಾನು. ಸ್ಲೋ ಫ್ಲೇಮ್ಡ್ ಒಂದೇನು ಚೂರು ಫ್ರೈ ಮಲ್ತಿದ್ಗೆ ತುಂಗ 2 ಮಿನಿಟ್ ಇಂಚನೆ ಬುಡೋಡು ಒಂದೇನು ಐಟ್ ಎಣ್ಣೆಡ ಫ್ರೈ ಆಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು. ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿದ ಒಂದು ಒಗ್ಗರಣೆಗೆ ಪಾಡ್ದು ಆಯ್ತಾ ಕಲರ್ ಚೇಂಜ್ ಆಯಿ ಬೊಕ್ಕ ಇಂಚ ಎಟ್ಟಿನ ಫ್ರೈ ಮಲ್ತಿಗೆ ತೊನ್ನೆ ಅಂಚೆ ಫ್ಲೇವರ್ ಇಲ್ಲ ಆಯ್ಕಿಪ್ಪುಂಡು. ಎಟ್ಟಿ ಫ್ರೈ ಅಂಡ ಗೊತ್ತಾಪುಂಡು ಒಂಥರ ಅಡೆಗೆ ರಿಂಗ್ದ ಲೆಕ್ಕ ಸರ್ಕಲ್ಡ್ ಶೇಪ್ ಬರ್ಪುಂಡು. ಎಟ್ಟಿ ಒಂತೆಂತೆ ಫ್ರೈ ಅಂಬೈದುಂಡು. ತುಲೆ ಗೊತ್ತಾದಿಪ್ಪು ಜತ್ತೈ ಬೊಕ್ಕ ಎಟ್ಟಿ ಏತ್ ಕಮ್ಮಿ ಆಪುಣಂದು ಕಜಾದೊಟ್ಟು ತೂವನ ಒಂಜಿ ಆತೋಜು ನೆಡ್ ಜಾಸ್ತಿ ಕಜಾದಕ್ಕರೆ ನಮಕ್ ತಿಕ್ಕೊಂಡು. ಒಂದು ಫ್ರೈ ಅವನ್ ಬೈದುಂಡು ಎಟ್ಟಿ ಇಟ್ಟಿ ಫ್ರೈ ಆಯ್ನೇನಿತ್ತು ಒಂಜಿ ಬಾಚನ ಗೆತ್ತೊಂದುಲ್ಲಾನ ಇಂಚನೆ ನಿಕುಲವರ ಟ್ರೈ ಮಲ್ತದ್ದು ತೂಲೆ ತುಲೆ ಪೂರ ಒಂಜಿ ಬಾಚನ ಗೆತ್ತೆ. ಇತ್ತೆ ಅವೇ ಬಿಸಲೆಡುಂಡತಿ ಎಣ್ಣೆಲ ಉಂಡು ಅಂಚನೆ ಎಟ್ಟಿದ್ದ ಒಂಚು ಚೂರು ನೀರ್ದ ಪಸಲ ಬುಡ್ತಿನ ಉಂಡು ಸರಿ ಕುದ್ಯದು ಚೂರು ಬಡಿ ಸೊಪ್ಪು ಪಾಡ್ವೈಕ್ ಅಂಚನೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿಲ ಪಾಡ್ವೆ ಚೂರು ಚಟ ಚಟ ಒಂದಿತ್ತುಂಡು ನೀರ್ದ ಪಸೆ ಇತ್ತಿನ ಹತ್ರದು ನೀರುಳ್ಳಿ ಪಾಡ್ದು ಅದೊಟ್ಟು ಫ್ರೈ ಮಲ್ತಿದ್ಗೆ ತೊನ್ವೆ. ನೀರುಳ್ಳಿ ಅದೊಟ್ಟು ಫ್ರೈ ಒಂದು ಬತ್ತುಂಡು. ಇತ್ತೇನು ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡ್ವೆ ಏನು ಪುಳಿಲ ಚೂರೆ ಪಾಡ್ದೆ ಬೊಕ್ಕ ಟೊಮೆಟೊ ಪಾಡ್ದೆ ಎಟ್ಟಿಗೆ ಮಸ್ತ್ ಪುಳಿ ಬೋಡು ಪಂದಿಚ್ಚಿ ಅಂಚದ ಅದೊಟ್ಟು ಉಂಡು ಆಯ್ತಾ. ಒಂಜಿ ರಡ್ಡು ಎಟ್ಟಿ ಬೂಡ್ನನೆ ಇತ್ತೆ ಗಸಿ ಮಸ್ತ್ ಕಮ್ಮೆನೆ ಬರ್ಪುಂಡು ಅಂಚದ ಒಂದುಲ ಸರಿ ಇಟ್ಟು ತುಲೆ ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಬಾಡೊಂಬತ್ತಂತೆ ಅದ ಒಂದು ಕಡೆದಿತ್ನ ಮಸಾಲನ್ನು ಪಾಡ್ವೆನು. ಯಾನ್ ಎಟ್ಟಿ ಗಸಿ ಮಲ್ತೊಂದುಲ್ಲೆ ಅಂಚ ಒಂತೆ ದಪ್ಪ ದಪ್ಪನೆ ಮಲ್ತೊಂದುಲ್ಲೆ ಒಂತೆ ನೀರ್ ಪಾಡ್ದು ನೆಕ್ ಏತ್ ಹದ ಬೋಡು ಆತ್ ಹದ ಮಲ್ತದ್ ಗೆತೊನ್ವೆ ಈ ಹದಕ್ ಮಲ್ದೆ ಬೊಕ ನೀರುಳ್ಳಿ ಟೊಮೆಟೊ ಪಾಡ್ದೈತೆ ಒಂದು ಸರಿಟ್ ಕುದ್ದಿದಾಯಿ ಬೊಕ ಚಪ್ಪೆ ಬೊಕ ಮಸ್ತ್ ಮುದ್ದೆದ ಲೆಕ್ಕ ಆಪುಂಡು ಅಂಚಾರೆಲ ಬಲ್ಲಿ ಗಸಿ ಅಂಚದ ಏತ್ ಹದಕ್ ಬೋಡು ಆತ್ ಪಾಡ್ದು ಗೆತೊನ್ವೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ ಎಟ್ಟಿಗೆ ಹೊರ ಉಪ್ಪು ಪಾಡ್ದೆ ಅಂಚದ ಒಂತೆನೆ ಉಪ್ಪು ಪಾಡೊಂದುಲ್ಲೆನ್ ಇತ್ತೆ ಗ್ಯಾಸ್ ಒಂಚೂರು ಫಾಸ್ಟ್ ದೀದ್ ಕುದಿ ಬರ್ಪಾಯ ಅರೆ ಪ್ಲಾಯ್ಕಡ್ ಕುದಿದುಂಡು ತುಲೆ ಕರೆಕ್ಟ್ ಹೊರ ಸರಿಟು ಕುದಿ ಬರೋಡು ಇತ್ತೆ ಅನ್ನೆಕ್ ಫ್ರೈ ಮಲ್ತೀತಿನ ಎಟ್ಟಿನ ಪಾಡೊಂದುಲ್ಲೆ ಎಟ್ಟಿ ಪಾಡ್ದಾಯಿ ಬೊಕ್ಕ ಒಂಜಿ 2 ನಿಮಿಷ ಸ್ಲೋ ಫ್ಲೇಮ್ ಒಂದೇನು ಕೊದ್ಯರೆ ಬುಡೋಡು ಎಟ್ಟಿ ಸುರುಟಿ ಫ್ರೈ ಆದಿಪ್ಪುಂಡು ಅಂಚದ ಒಂತೆ ಮಸಾಲ ಒಯ್ತೊಂಡ್ರೆ ನೆತ್ತೊಟ್ಟು ಬೇಯೋಡು ಆಪುಂಡು ಇತ್ತೆ ಸ್ಲೋ ಫ್ಲೇಮ್ ಒಂದು ಕೊದ್ದೊಂದಿಪ್ಪಡು ಕೊದ್ದಿದ್ಲ ರೆಡಿ ಆತುಂಡು ಎಟ್ಟಿ ಗಸಿ ರೆಡಿ ಆವೊಂದು ಬತ್ತುಂಡು ಇನ್ನ ಮಸ್ತ್ ಕಮ್ಮೆನೆ ಬಾರಿ ಶೋಕ್ ಬರ್ಪುಂಡು ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಸಿಕ್ಕಿರ ಒಂದುಂಡು ಎನ್ನ ಎಟ್ಟಿ ಗಸಿತ ಬಾರಿ ಶೋಕ್ ಆತುಂಡು ನಿಕ್ಕುಲ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಕುಲ ಎಂಚಾಂಡ್ ಬಂದೆ ಕಮೆಂಟ್ ಮಲ್ಪನ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೀತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.